Hi friends, ಮಾತಿರೇಗ್ಲ ನಿಕಲ ಅನುಪಮ ಮಲ್ಪುನ ಆರ್ತಿ ಬಿರ್ತಿದ ಸೊಲ್ಮೆಲು ಎಂಚೊಲ್ಲರ್ ಮಾತಿರ್ಲ ಯಾಂದಾನೇನಿ ಪ್ಲೇಟ್ ಪೂರ ತೂಪಾವೆಂದ್ ಎನ್ನುಚಿ ಪ್ಲೇಟ್ನು ಇಂಚ ಶೋಕುಡೆ ದೆಕ್ಕೊಲಿ ಐಕೊಂಜಿ home made dish wash ಮಲ್ಪುನ ಎಂಚ ಅಂದ್ ತೂಪಾವೊಂದುಲ್ಲೆ. ನೆಕ್ಕ್ ದಾಲ ಖರ್ಚಿಜ್ಜಿ ಅಂಚನೆ ಲಿಂಬೆ ಪುಳಿ ಬೇತೆ ಓಲ ಬೊರ್ಚಿ ನೆಕ್ ಒಂಜಿ 5 ರೂಪಾಯಿ ಇತ್ತುಂಡ ಆರಾಮಡೆ ಇಲ್ಲಡೆ ನಿಕುಲು dish wash ready ಮಲ್ಪೊಲಿ. ಅವು ಎಂಚ ಅಂದ್ ತೂಕ ಬಲೆ. ಯಾನ್ ಬಾಜನ್ ದೆಕ್ಕೆರೆ 5 ರೂಪಾಯಿದ ಇಜ್ಜಿಂಡ 10 ರೂಪಾಯಿದ ವಿಮ್ ಬಾರನ್ ಯೂಸ್ ಮಲ್ಪುನು. ನಿಕುಲು ಒವು ಯೂಸ್ ಮಲ್ಪುರಂದ್ ಗೊತ್ತಿಜ್ಜಿ ಎಂಕ್. ಆಂಡಲ ನೆಟ್ಟ್ ಎಂಚ ಲಿಕ್ವಿಡ್ ಎಂಕುಲು ಮಲ್ಪುನು ಉಂದು ಯಾನ್ ಇನಿ ಪನೊಂದುಲ್ಲೆ. ಪಂಡ ಉಂದು ಇತ್ತೆ ವಾರಗ್ ಒಂಜಿ ರಡ್ಡ್ ಮೂಜಿ ಆಂಡಲ ಬೋಡಾಪುಂಡು ಎಂಕ್. ಐಡ್ದ್ ನಿಕುಲು ಒಂಜೇನೆ ಇಡೀ ವಾರಲ ಯೂಸ್ ಮಲ್ಪೊಲಿ. ಯಾನ್ ಡಿ ಮಾರ್ಟ್ ಪೋದಿತ್ತೆ ಅಪಗ ಎಂಕ್ ಈ ಒಂಜಿ ಪ್ರಾಡಕ್ಟ್ ತಿಕ್ಕುಂಡು. ಪಂಡ ಉಂದು ಲಿಕ್ವಿಡ್ ಪಾಡ್ರೆ ಲಿಕ್ವಿಡ್ ಪಾಡ್ದ್ ಬಾಜನ ದೆಕ್ಕುನ. Liquid dish washer ಪಾಡ್ಂಡ ಆರಾಮಡೆ ಬಾಜನ ದೆಕ್ಕೊಲಿ. ತೂಲೆ ಎಂಕ್ ಉಂದು ಸೊನ್ಪ ತೊರ್ಂಬ ರೂಪಾಯಿಗ್ ತಿಕ್ಕುಂಡು. ಎಂಕ್ ದಾದನ ಮಸ್ತ್ ಖುಷಿ ಆಂಡ್ ಯಾನ್ ಅಂಚ ಕಂತೆ ಯಾನ್ ತೂಕ ಪಂಡುದು. ತೂಲೆ ಐಟ್ ಒಂಜಿ ಸ್ಕ್ರಬ್ಬರ್ಲ ಉಂಡು. ಅಡಿಟ್ ಲಿಕ್ವಿಡ್ ಪಾಡ್ರೆ ಬೊಕ ಮಿತ್ತುಡು ಪ್ರೆಸ್ ಮಲ್ತುಂಡ ಐತ ಲಿಕ್ವಿಡ್ ಮಿತ್ತ್ ಬರ್ಪುಂಡು. ದಾದನ ಖುಷಿ ಆಂಡ್ ಬೊಕ ಸೊನ್ಪ ತೊರ್ಂಬ ರೂಪಾಯಿ ತೂಲೆ ಆವು ಉಂದು ಯಾನ್ ದೆತೊಂದು ಬತ್ತೆ. ಪೂರ ಒಂಜೇಟೆ ಬರ್ಪುಂಡು ತೂಲೆ ಅಂಚಾದ್ ನೀಟ್ಲ ತೋಜುಂಡು. ಇಜ್ಜಿಂಡ ಒಂಜಿ ಸೋಪ್ ಒಂಜಿ ಕಡೆ ಐತ ದೆಕ್ಕುನ ಸ್ಕ್ರಬ್ಬರ್ ಒಂಜಿ ಕಡೆ ಉಪ್ಪುಂಡು. ಐಡ್ದ್ ಒಂಜೇಟೆ ಇತ್ತುಂಡ ನೀಟ್ಲ ಆಪುಂಡು ಉಂದು ಕಂತೆ ತೂಲೆ ಅಂಚ ಒತ್ತುಂಡ ಮಿತ್ತುಡೆ ಲಿಕ್ವಿಡ್ ಬರ್ಪುಂಡು ಎಂಕುಲು ಸೀದಾ ಬಾಜನ ದೆಕ್ಕುನಿ. ತೂಕ ಪಂಡ್ದ್ ಕನೆತೆ ಯಾನ್ ತೂಲೆ ಐಕ್ ಲಿಕ್ವಿಡ್ ಪಾಡೊಲಿ. ಆಂಡ ಉಂದು ಪಾಡ್ದಲ ಯೂಸ್ ಮಲ್ಪೊಲಿ. ಎಂಕ್ ಮಾತ್ರೆ ಉಂದು ಆಪುಜಿ ಕೈ ಪೂರ ಪುಡ ಉಂಡು. ಐಕ್ ಯಾನ್ ಯೂಸ್ ಮಲ್ಪುಜಿ ಐಕೆ ವಿಮ್ ಬಾರ್ನೆ ಯಾನ್ ಯೂಸ್ ಮಲ್ಪುನು. ನಿಕ್ಲೆಗ್ ದಾಲ ತೊಂದರೆ ಇಜ್ಜಾಂಡ ಉಂದೆನ್ ಪಾಡೊಲಿ ನೀರ್ ಪಾಡ್ದ್ ಯೂಸ್ ಮಲ್ಪೊಲಿ ಆರಾಮಡೆ. ಯಾನ್ ಐಕೊಂಜಿ ಇತ್ತೆ liquid dish washer ಇಂಚ ಮಲ್ಪುನುಂದು ಯಾನ್ ತೂಪಾವೊಂದುಲ್ಲೆ. ಉಂದು ಬೋಡಾಯಿನಕುಲು ಮಲ್ಪೊಲಿ ಯಾನಂತೂ ಉಂದೆನ್ ಮಲ್ಪುವೆ ಇತ್ತೆ. ತೂಲೆ ಒಂಜಿ ವಿಮ್ ಬಾರ್ನ್ ಒಂಜಿ ಮಿಕ್ಸಿ ಜಾರ್ಗ್ ಕಟ್ ಮಲ್ತ್ ಪಾಡೊಂದುಲ್ಲೆ. ಫಸ್ಟ್ ಮಲ್ಪುನಗ ನಿಕುಲು ಅರ್ಧನೆ ಮಲ್ಪುಲೆ ತೂಲೆ ನಿಕ್ಲೆಗ್ ಖುಷಿ ಆಪುಂಡು. ಎಂಕಲ ಮಸ್ತ್ ಖುಷಿ ಆಂಡ್. ಬೊಕ ಉಂದು ಸೋಪ್ ಎಂಕ್ ವಾರಗೊಂಜಿ ಮೂಜಿ ಬೋಡು. ಇಂಚ ಮಲ್ತುಂಡ ಒಂಜಿ ಆರುಂಡು. ಇತ್ತೆ ಯಾನ್ ಪೂರೆನ್ಲ ಐಕ್ ಕಟ್ ಪಾಡೊಂದುಲ್ಲೆ ಕಟ್ ಮಲ್ತುದು ಪಾಡೊಂದುಲ್ಲೆ. ಅವ್ಲ ತೂಲೆ ಯಾನ್ ಮುಕ್ಕಾಲ್ ಸೋಪುನು ಪಾಡ್ದೆ. ಕಾಲ್ ಸೋಪ್ ಉಂಡು. ಇತ್ತೆ ನೆಕ್ ಒಂಜಿ ಗ್ಲಾಸ್ ದಾತ್ ನೀರ್ ಪಾಡ್ಲೆ. ಮಿಕ್ಸಿ ಜಾರ್ಲ ಕ್ಲೀನ್ ಆಪುಂಡು ನೆಟ್. ಅಂಚನೆ ಒಂಜಿ ಸ್ಪೂನ್ ದಾತ್ ವಿನೆಗರ್ಲ ಪಾಡ್ಲೆ. ವಿನೆಗರ್ ಪಾಂಡ ಸ್ಮೆಲ್ ಪೂರ ಉಪ್ಪುಜಿ ಬಾಜನೊಡು ಎಡ್ಡೆ ಕಮ್ಮೆನ ಬರ್ಪುಂಡು. ಬೊಕ ಎಡ್ಡೆಲ ಬಾಜನ ಬೇಗ ಬೊಲ್ದಾಪುಂಡು. ತೂಲೆ ಒಂಜಿ ಸ್ಪೂನ್ ದಾತ್ ವಿನೆಗರ್ ಪಾಡ್ದೆ ಯಾನ್. ಪಾಡ್ದು ಉಂದೆನ್ ಮಿಕ್ಸಿ ಜಾರ್ಡ್ ರನ್ ಮಲ್ಪುಲೆ. ತೂಲೆ ಇಂಚ ಆಪುಂಡು. ನಿಕಲ್ನ ಮಿಕ್ಸಿಲ ಕ್ಲೀನ್ ಆಪುಂಡು. ಅವ್ಲ ಒಂಜಿ ಟಿಪ್ಸೇ ನಿಕ್ಲೆಗ್. ಉಂದೆನ್ ವೇಸ್ಟ್ ಬಾಟಲ್ ಪೂರ ಏತ್ಲ ಉಪ್ಪುಂಡು ಇಲ್ಲಡ್ ಐಟ್ ಪಾಡ್ ದೀಲೆ. ಯಾನ್ ಒಂಜಿ ವೇಸ್ಟ್ ಬಾಟಲ್ ದೆತ್ತೊಂದೆ ಐಕ್ ಒಂಜಿ ಜೂಲಿ ಪಾಡ್ದ್ ಪಾಡೊಂದುಲ್ಲೆ. ಬಾಟಲ್ಡ್ ಪಾಡ್ ದೀಂಡ ಬೋಡಾನಗ ಎಂಕ್ಲೆಗ್ ದೆತ್ತೊನೊಲಿ. ಒಂಜಿ ಚೂರು ಚೂರು ಪಾಡ್ದ್ ಯೂಸ್ ಮಲ್ಪೊಲಿ. ಸೋಪ್ ಆಂಡ ಉಂಡತೆ ಅವು ಫುಲ್ಲ್ ನರಕ ಆಪುಂಡು. ಯಾನ್ ಲಾಸ್ಟ್ ನಿಕ್ಲೆಗ್ ತೂಪಾವೆ ಎನ್ನ ಸೋಪ್ ಎಂಚ ಉಂಡು ಉಂದು. ಪೂರೆನ್ಲ ಇತ್ತೆ ಬಾಟ್ಲ್ಗ್ ಪಾಡೊನ್ಗ. ಉಂದೆನ್ ನಿಕುಲು ಒರ ಟ್ರೈ ಮಲ್ತೂಲೆ ನಿಕ್ಲೆಗ್ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಕಮೆಂಟ್ ಪಾಡ್ಲೆ ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪುಲೆ. ಎನ್ನ ವ್ಲೋಗ್ನು ಫಸ್ಟ್ ತೂಪಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತೂಲೆ ಎನ್ನ ಮಿಕ್ಸಿ ಜಾರ್ಲ ಏತ್ ಕ್ಲೀನ್ ಆಂಡ್. ಯಾನ್ ನಿಕ್ಲೆಗ್ ದೆಕ್ಕುದ್ಲ ತೂಪಾವೆ ಮಿಕ್ಸಿ ಜಾರ್ನ್. ತೂಲೆ ಏತ್ ಪೊರ್ಲಾಂಡ್. ಐಟ್ ಇತ್ತಿನ ಕಲೆ ಪೂರ ಪೋಪುಂಡು. ಉಂದುಲ ಒಂಜಿ ಟಿಪ್ಸೇ. ಇತ್ತೆ ಯಾನ್ ನೆಕ್ಕ್ ಅವೆನ್ ಪಾಡ್ದ್ ತೂಪಾವೆ. ಯಾನಂತೂ ಬಾಜನ್ ದೆಕ್ಕರೆ ರೆಡಿ ಆಯೆ. ನಿಕ್ಲೆಗ್ಲ ಈ ಟಿಪ್ಸ್ ಇಷ್ಟ ಆದುಪ್ಪು. ಇಷ್ಟ ಆಂಡ ಒರ ಟ್ರೈ ಮಲ್ಪುಲೆ. ಅಂಚನೆ ಈ ವ್ಲೋಗ್ ಯಾನ್ ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ವೆ ಪುರ್ಸೊತ್ ಮಲ್ತುವಿನೇಕ್ ಮಸ್ತ್ thanks. ಸೊಲ್ಮೆಲು.